ನಮಸ್ಕಾರ ಏರ್ ಪಾತ್ರ. ಹಲೋ ಅಷ್ಟೇ ನಮ್ಮ ಜನ ರಡ್ಡು ಜನಕ್ಕೆ ನಮಸ್ಕಾರ. ಅಕ್ಕ ಸೋಲ್ಮೇಲು ದಾದಿ ಗೊತ್ತಾನೆ ರಾಜನ್ ದೈವ ಬಂಡ ನಂಗೆ ವೈದ್ಯನಾಥೆ ಜಿಮಾದಿ ಬಲಾಂಡಿ ಚಿಂಚಂಡಿ ನಂಗೆ ಜಾರಂದಾಯಿ ಮೈಸಂದಾಯಿ ಅಂಚೆನೆ ಮಸ್ತ್ ಉಂಡು ದೈವಲು. ಅವು ನಮ್ಮ ನಮ್ಮ ರಾಜನ್ ದೈವ ಅಂದ್ ಮನ್ಪಿನ ನಮ್ಮ ಮೆಯ್ಯಾರ್ಗೆ ದೈವಲು ಬಂಡ ಮೆಯ್ಯಾರ್ಗೆ ದೈವಲ ಮನ್ಪತೆ ಅವು ನಮ್ಮ ಕುಟುಂಬಗು ಕುಟುಂಬಗು ಸೇರಿನ ದೈವಲು ಕುಟುಂಬಕ್ಕೂ ಸಂಬಂಧಪಟ್ಟಿನ ದೈವಲು ಅಂದ್ ದೈವಲು ದಾಯ ಪಂಡ ಕಲ್ಲುಟ್ಟಿ ಪಂಜುರ್ಲಿ ಸತ್ಯದೇವತೆ ಕುಪ್ಪೆಟ್ಟು ದಕ್ಕಲು ದೈವಲು ಮಸ್ತ್ ಉಪ್ಪು ಅಂದ ನಂಗೆ ಮನ್ಪಿನಿ ಅನ್ ಬೊಕ್ಕ ಮಂತ್ರ ದೇವತೆ ಅಂತ ಪಂಡರದೆ ಐಕ್ಲ ಒಂಜಿ ಇತಿಹಾಸ ಉಂಡು ಪಂಡ ಇರುವಾಯಿಲ್ದ ಇರುವಾಯಿಲ್ದ ಇತಿಹಾಸ ಉಂಡು. ದಾಯ ಪಂಡ ಕಾರ್ಯ ಕಾಂತ ಬೈದೆರೆಗ್ ಒಲಿದು ಪಂಡ ಊರುಡು ಅನ್ಯಾಯ ಅನಗ ದಾಯಂದು ಪಂಡ ಆರು ನಮ್ಮ ದುಬುಡ್ದು ಕೇರಳಕ್ಕೆ ಬೋದು ಅರೆಗ್ ಮನ ಒಲಿದು ಬತ್ತಿನ ಅಂಚಿನ ದೈವ ಅಂದು ಉಂಡು. ಅಂಡತೆ ಇಲ್ಲಿ ಅಲೋ ಅವನಿತ್ತೆ ನಂಬಿರ ಅಂಡ ಎಂಚಿನ ಗೊತ್ತನೆ ಇಲ್ಲಿ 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 ನಮ್ಮೊಂದು ಒಪ್ಪಿನ ಎಂಚಿನ ಗೊತ್ತನೆ ಕೆಲವರಿಗೆ ಒಂಜಿ ಜರ ಬತ್ತುಂಡಲ್ಲ ನಂಬಿಕೆ ಉಂಡು. ಮುಂಕುಡು ಶೀತ ಜಾಸ್ತಿ ಅತ್ತುಂಡಲ್ಲ ನಿಕ್ಲೆ ಭೂತ ಬೈದನ್ ಬಂಡ ನಮ್ಮ ಅಂಚಿನ ಒಲ್ಲೇರು ನಮ್ಮ ಎಂಚ ಅಂದ ಬಂಡ ಗೊತ್ತನೆ ನಮ್ಮ ಕುಟುಂಬದವ್ರು ಒವ್ವವು ದೈವಲುಲ್ಲ ಅವತ್ತೆ ನಂಕ್ ಜಿಮಾದಿ ನಂಕ್ ನಿಜವೈನ ಅಂಚ ಪಂಜುರ್ಲಿ ಮಸ್ತ್ ಉಂಡು. ಕಾರಣ ಒಂದುವೇ ಕಾರಣಗಕ್ಕ ಕುಂಟಾರಿಗೆ ಪೋಯೇನು ಎಂಕೊಂತೆ ನಾಡುನ ಅಭ್ಯಾಸ ಜಾಸ್ತಿ ಅಂದ ಅಂದ ಅಂದ್ ರವೀಶ್ ತಂತ್ರಿಲು ಆರ್ನ ಫಲ ಭಾರಿ ಧರ್ಮಾತ್ಮರಗುಲು ಯಾನವಲೊಂಜಿ ಎನ್ನ ಉಪನ್ಯಾಸ ಇತ್ತನ ಪೋದಿತ್ತೆ ಯಾನಿರ ತಿಳುವಳಿಕೆ ಅಕ್ಕುಂಡ ಕೇಂಡೆ ಕುಂಟಾರದು ಬತ್ತನ ಒಂದು ಲೆಕ್ಕ ಕುಂಟಾರ ತಂತ್ರಿಲ್ನ ಆರ ಶಕ್ತಿ ಅಕುಲ್ ಬಂಡೇರು ಅಂದು ಶಕ್ತಿ ಅಂದು ಎಂಕಲ್ನ ಓ ಶಕ್ತಿಯಿಂದ ಅರ್ಕೇಣ ಆರು ಬಣ್ಪೇರು ಮೂಲತವಾದ ಎಂಕಲ್ನ ತಂತ್ರಾಗಮಗಿತ್ತಿನಂಚಿತ್ತಿನ ಕೌಡಿಕ್ಕಾನ ಲಕ್ಕೇಸಿರಿ ಅವು ಬಂಡ ಲಕ್ಕೇಸಿರಿ ರಕ್ತೇಶ್ವರಿ ಅವು ಮನದೇವರನ ಬಲತ ಮರಗೋಡು ಆರಾಧನೆ ಮಲ್ತೊಂದಿತ್ತಿನ ಶಕ್ತಿನ ಪರಮ ಸಾತ್ವಿಕತೆ ಕಂದ ಮೂಲ ಫಲಕ್ಲಿಡ ಆರಾಧನೆ ಅವು. ಆಂಡೆ ಕರಿಯಕಾಂತ ಬೈದೇರಿ ಕೆಲವೊಂಜಿ ಪೋಪನ ಕ್ರಮ ಉಂಡತೆ ಅವಳು ಬೋದಾನಾಗ ಆರಗೆ ಬನ್ನಾಗ ಅವಳೊಂಜಿ ನುಡಿ ಕಟ್ಟುಂಡಾಯ್ತು ಸಂದಿಡು ಬಾತೆರುವರು ಏತು ದೇಶ ತಿರ್ಗೋಡು ಮಾತ್ರ ದೈವ ಒಲಿ ಇತ್ತೆ ನಂಬಿರತೆ ಅಕುಲು ಏತು ದೇಶ ತಿರುಗಿದಿನ ಅಕುಲು ಕೋಶ ಓದುದಿನಕುಲು ಅಂದವೆ ಸುರುಕಾದ ಅಪ್ಪೆಮ್ಮಗೆ ತಿರುಗದಿಪ್ಪಾಯರ ಅಕುಲು ಅದೇ ಪನ್ಪುನಿ ಈ ಮೌಢ್ಯನು ಬಿತ್ತುನ ಕೆಲವು ಜನ ಪನ್ಪಿರದ ಅವು ಸರಿ ಉಂಡು ದಾಯಗೆಂಡ ದರ್ಶನ ಬತ್ತದ ಅಂಚೆ ಬತ್ತಿನ ಲಕ್ಷ ಗಟ್ಲೆ ದೋಚುನು ಅನ್ಯಾಯ ಮಲ್ಪುನು ಅನಾಚಾರ ಮಲ್ಪುನು ಅತ್ತಂಡ ಕೋಲಡ ಇತ್ತ ಎಂಕಲ ನೇಮೊಡ್ಲು ಏನಲ್ಲೇ ಸೇರ್ಸದ ಬಣ್ಪುನಿ ಓರಿಯಾಗ ಅನ್ಯಾಯ ಅನಾಚಾರ ಮಲ್ಪುನು ಒಂದು ತಪ್ಪು ಒಂದು ತಪ್ಪು ಸರಿ ತೂಲೆ ಆಯ್ತ ಮೂಲ ಸ್ವರೂಪ ತೂಂಡಕ್ಕೆ ಕೌಡಿಕಾನ ಲಕ್ಕೇಸಿರಿ ಅವು ಮಂತ್ರದ ಶಕ್ತಿ ಇಡೆಗಾನಗ ದಾಯ ರಡ್ಡಗೆಲು ಇಡೆಗಾನಗ ದಾಯ ಮಾಟೋಡು ಬರ್ಪಿನಿ ಅವೇ ಬನ್ನ ಇತ್ತದಲ್ಲಿ ನೆಟ್ಟು ನುಡಿಗಟ್ಟಿಡ ಎಂಚೆ ಬರ್ಪುಣು ಗೇಂಡ ಅಕ್ಕ ಮೊಕಲ್ನ ಸತ್ಯೋಗು ಸತ್ಯ ದೇವತೆ ಕಪಟಗೂ ಕಲ್ಲುಟ್ಟಿ ಕಲ್ಲುಟ್ಟಿ ಒರ್ತುಂಡ ಒರ್ತೆ ಮಾಟೋಗು ಮಂತ್ರ ದೇವತೆ ಅನ್ಪೇರಿ ಯಾರು ಹೆಚ್ಚಿನ ಕಡೆ ಮಾಟೋಡು ಬೈದಿನ್ಗೆ ಕಟ್ಟಗಡೆ ಮಾಟ ಕಲಿಪಿನಿ ಇತ್ತೆ ಮಾಟ ಕಲೆಂಡ ಇತ್ತೆ ಒರಿಯನ ಕಾರಡು ಒಂಜಿ ಕ್ಯಾನ್ಸರ್ ಆತ ಅವೇನ ಅತ್ತಂಡ ಎಂಚಿನ ಆತಂಡು ಗಡ್ಡೆ ಅವೇನ ದೆತ್ತದ ನಿರ್ಮಲ ಇವಕು ಕೂಡ ಗಡ್ಡೆ ನಂಬೆರುಂಡ ಇಜ್ಜಿ ಮಾಟೋಡು ಬರ್ಪುನು ಮನ್ಪಿನ ಯಾನ ನಂಬುಜಿ ಬೊಕ್ಕ ಯಾನ್ ಮಂತ್ರ ದೇವತೆ ಯಾನ್ ನಂಬುಜಿ ಇಂದ ಮನ್ಪುಜಿ ಅಂಡ ಎಂಚಿನ ಗೊತ್ತನಿ ಇತ್ತೆ ಜನಕ್ಲೆಗೆ ಐಟೊಂಜಿ ಐಟೊಂಜಿ ಸಂಗತಿ ಉಂಡಕ್ಕ ಮಂತ್ರದೇವತೆ ನಂಬುಡೆ ಅಂದ್ ಎಂಚ ನಂಬುಡುಗೆಂಡ ಇತ್ತೆ ಜುಮಾದಿನ್ ನಮ್ಮ ಬೇತೆ ಬೇತೆ ಸ್ವರೂಪಡು ತುಪ್ಪ ಮಲ್ಲರಾಯ ಆರಾಧನೆ ಮಲರಾಯೆ ಪಾಪದಾಯ ಆರಾಧನೆ ಅಂತಾನ ಪಂಜುರ್ಲಿ ಅತೆ ಮರಳು ಜುಮಾದಿ ಅಂಚ ಆರಾಧನೆ ಕಲ್ಲುರುಟಿನೇ ಸ್ವರೂಪ ಅದ ನಮ್ಮುಂಡ ಅವ ಅಪರಾಧ ಇರಗೆಂಚಗೆಂಡ ಅವೇ ಶಕ್ತಿದ ಕುಡೊಂಜಿ ಸ್ವರೂಪ ಆತೆ ರೌದ್ರ ಸ್ವರೂಪ ಇತ್ತೆ ಜುಮಾದಿ ಶಾಂತ ಸ್ವರೂಪದ ಸರಳ ಜುಮಾದಿ ಕಾಂತತ್ತಿ ಕರಿಯಳಿಗೆ ಒಲಿದ ಬತ್ತ ಕಾಂತೇರಿ ಜುಮಾದಿ ಅವೇ ರೌದ್ರ ಸ್ವರೂಪ ಮರಳು ಜುಮಾದಿ ಕಪ್ಪ ಪೂಜಿ ಅಂದ್ ಇತ್ತೆ ಎಂಚಿನಾತನ ಗೊತ್ತನೆ ಜನಕ್ಲೆಗ್ ಪಂಡ ಸುರುಕೋರ ದೈವ ನಮ್ಮನಗ ಬಾರಿ ಖುಷಿ ಆಪುನು ಪಂಡಂಜಿನ ಅಡ್ಡ ಮೂಜಿ ವರ್ಷೋಡು ಆಗೇರು ಪೂರ ಲೆಪ್ಪುವೇರು ಕೈತಾಲ್ ದಾಕ್ಲೇನು ದೂರ ದಾಕ್ಲೇನು ಪೂರ ಲೆತ್ತ ಮಲ್ಪುವೇರು ಕಿಂಟಾಲ ಗಿಂಟಾಲ ಒಂದು ಕೋರಿಗ ಅಂತದು ಬೊಕ್ಕ ಬೊಕ್ಕ ಅನಗ ಎಂಚಿನ ಗೊತ್ತನೆ ತಿಂಗೋಲ್ ದಿನೋಲ ಬತ್ತಿ ದೀಪಿನ ಬಿಡ್ಲೆ ತಿಂಗೋಲ್ ದಾನಿ ಸಂಕ್ರಾಂತಿ ಅರ್ಪುನಲ ನಂಕ್ ಬಂಗ ಆಪಿನ ಪರಿಸ್ಥಿತಿ ದಾಕುಲ್ಲ ಉಲ್ಲೇರು ಅಕ್ಕ ಈ ರೆಂಗುಲೊಂಜಿ ಪಲಿ ಲೆಕ್ಕ ಬಣ್ಣಪನೆ ಸತ್ಯ ಇತ್ತೆ ಒಂದು ಪೂರ ದೈವಳು ದೈವಲೆತ್ತೆ ದೈವಲೆ ಈ ದೈವಳಿಗೆ ಅಮೆ ಸೂತಕ ಉಂಡತ್ತೆ ಉಂಟು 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 ಅಮೆ ಸೂತಕ ಇತ್ತುಂಡ ನಮ್ಮ ದುಂಬದ ಕಾಲಡೊಂಜಿ ದೈವ ನಂಬೊಡ್ಡ ಆ ದೈವ ಇತ್ತಿನ ಇಲ್ಲದಕಲು ಅಕಲ್ನ ಸೂತಕದ ಕೊಟ್ಟಿಯ ಬೇತೆಪ್ಪೋಡು ಬೇತೆನೆ ಉಂಡು ಕೋಡೆ ಎಂಕುಲು ಉಂಡತ್ತೆ ಅಕ್ಕ ಕೋಡೆ ಉಳ್ಳಾಲ ಉಳಿಯ ಗೊಂಜಿ ನೆಕ್ ಪೋಯ ಶೂಟಿಂಗ್ ಪೋಯ ಒಂಜಿ ಏತು ಸಂಪ್ರದಾಯ ಕೇಂಡ ಅಲ್ದ ಮೂಲ್ಯನ್ನ ಇಲ್ಲು ಬೇತೆ ಅರೆಗ್ ರಡ್ಡು ಪೊಣ್ಣು ಜೋಕುಲು ಅನ್ಲ ಅಕಲಿಗ್ ಕೊಟ್ಟೇನೆ ಬೇತೆ ಅಕುಲು ಬೇಲೆದಲ್ತ ಶಾಲೆದಲ್ತ ಬತ್ತಂಡ ಅಕಲ್ನ ಕುಂಟು ಮಾತುದವಳು ಮೀದು ಬೇತೆನೆ ಮಡಿ ತುತ್ತುದು ಬರೋದಿಲ್ಲ ಐಂದಿನ ನಂಕಾಯ್ತು ಕನಾಯರ್ನೆ ಇಜ್ಜಿ ಈ ಕ್ರಮಟಿತ್ತನವಳು ಮಾತ್ರ ದೈವಳಿಗೆ ಆರಾಧನೆ ಅವಳು ಉಲಯಿ ಒಂಜಿ ತೂಕತ್ತಿ ಒಂಜಿ ಶಕ್ತಿ ಉಂಡು ಉಲೆ ಕೊರತಿ ಸಾರಿ ಕೊರತೆ ಉಂಡು ತುಲೆ ಕೊರತೆ ಉಂಡು ಇಂಚದಾದ ಗೆಂಡ ಆ ಇಲ್ಲಲ ದೈವ ಪುಂಡು ದಾಯೆ ಐತಾಡಿಟ್ಟು ಸೂತಕದಕುಲು ಜೆಪ್ಪುಜೇರು ಒಂದು ದಾಲಜ್ಜಿ ಈ ಕುಬಲಡಿಟ್ಟು ದೈವಳ್ ನಮ್ಮನ ಕುಬಲಡಿಟ್ಟು ಸೂತಕದಕುಲು ಜೆಪ್ಪುನ ಕ್ರಮಜ್ಜಿ ಅಪ್ಪಗ ಇಲ್ಲಲು ದೈವ ತರಮಿತ್ತು ಮಂಚವು ತೀರ್ಥ ನಮ್ಮ ಸೂತಕ ಒಂಜಿ ಅಂಚ ಸೂತಕದಕುಲು ಜೆಪ್ಪುನ ರಡ್ನೆ ಒಂಜಿ ಮರಣದಾಯ ಕಾಕಜಿ ಬತ್ತೊಂಬರ್ಪೆ ಮರಣ ಸಾವುದಾಗ ಆಯ ಮೂಜಿ ದಿನೊಟ್ಟು ಬರ್ಪೆ ನಾಲ್ ದಿನೊಟ್ಟು 14 ದಿನ ಖರೀದು ಸಾವುದಾಗ ಅಂತ ಬರ್ಪೆನ ಅಕುಲ್ವತಿ ಇಲ್ಲು ಬಗ್ಗುಂಡ ಈ ದೈವ ಎತ್ತಿನ ಇಲ್ಲ ದೈವಗೂ ವ್ಯತ್ಯಾಸ ಕಟ್ಟು ಕ್ರಮಕ್ಕೂ ವ್ಯತ್ಯಾಸ ದೈವಗೂ ದಾದ ಏರೆಗ್ಲ ಗೊತ್ತುಚ್ಚಿ ಐಕ ಬೋಡಾದೆ ನಮ್ಮ ಹಿರಿಯಾಕಲು ಈ ಕ್ರಮಕ್ಕಲೇನು ಮಲ್ತಂಬ ಯಾನ್ ಪನ್ಪುನ ದಾಯವನ್ನೇನು ನಮ್ಮ ಬುಡುಪ ಒಂದು ಪೋಡುಗೇಂಡ ಯಜಮಾನ ನಮ್ಮ ಒಂಜಿ ಭ್ರಮೆಟುಲ್ಲ ಎಂಚ ಭ್ರಮೆಟು ಶಾ ದೈವ ಬೈದುಂಡು ನಂಬಿಜಿಂಡ ಅಂಚಾಪುಂಡ ಪೂರ ಪೊಕ್ಕಡೆ ಪೂರ ಪೊಕ್ಕಡೆ ನಮ್ಮುನ ಹೃದಯ ನಮ್ಮುಂಡೆ ಮಾತ ದೈವಗಳ ಗೌರವ ಕೊರಡು ಓವುಲ ದೈವ ಅತ್ತಂದತ್ತು ಮಂತ್ರದೇವತೆಲ ದೈವನೇ ಕೊರಗಜ್ಜಿಲ ದೈವನೇ ಕಲ್ಲುರುಟಿಲ ದೈವನೇ ಜುಮಾದಿಲ ದೈವನೇ ಜಾರಂದಾಯಲ ದೈವನೇ ಆಂಡ ಓವಿನ ಒಲ್ಪ ನಂಬುಡೊಂದು ಗೊತ್ತು ಪಡುತ್ತೆ ಗೊತ್ತುಬೋಡು ಐತ ಆಚಾರದಾದಂತೀರಿಯೊಡತ್ತೆ ನನಗೆ ಕೆಲಸಕ್ಕಲು ಬಣ್ಪನೆ ಐಕ ಅಮೆಸೂತಕ್ಕೆ ಜಿನ್ ಬಣ್ಣ ಆಪುಂಡೆ ಆಪುಜಿ ತಪ್ಪತ್ತೆ ಓಡೆ ಮುಟ್ಟಕೇಂಡ ಎಂಗೊಂಜಿ ಬಾರಿ ಬೇಜಾರು ಒಂದು ಎಲ್ಲ ದಿನ ಸುದ್ಯಾಣ್ಣ ಮಲ್ಲಚ್ಚಿ ಬಾರಿ ಮಲ್ಲ ಪ್ರಾಚೀನ ಕಾರ್ಣಿಕದ ಕ್ಷೇತ್ರ ಕಲ್ಲುಟ್ಟಿನ ಕ್ಷೇತ್ರ ಕಲ್ಲುಟ್ಟಿ ಕಲ್ಕುಡನ ಕ್ಷೇತ್ರ ಆಟಿಡ್ ಇಜ್ಜಾಂಡ್ ಟಾಟಿಡ್ಲ ಸುರುಮಲ್ಪುನು ಪಣಪಿನ ಮನಸ್ಥಿತಿಗೆ ಬತ್ತೇರಂದಂಡ ಏತು ಮಲ್ಲ ತಪ್ಪಾಪು ಕುತ್ತಾರೆ ಕೊರಗಜ್ಜನ ಕ್ಷೇತ್ರ ಮಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಕಾರ್ಣಿಕದ ದೈವ ಅವಳು ಆಟಿಡು ಕಾಲೇಜಿ ಬಾಕಿ ಕಡೆ ಕೋಲ ಮಲ್ಪುನು ಮಂಡವ ಏತು ಸರಿ ಆ ದೈವ ಮೂಲ ಅಸ್ಮಿತೆ ತತ್ತಿಲೇಕ ದೈವದ ಮೂಲ ಆ ಕೊರಗಜ್ಜೆ ಪಣಪುನ ದೈವ ಇತ್ತುಂಡ ಆ ಕಲ್ಲುರುಟಿ ಕಲ್ಕುಡೆ ಪಣಪುನ ದೈವ ಇತ್ತುಂಡ ಮೂಲೋಡ ಅವು ಇತ್ತುಂಡ ಇತ್ತು ಅತ್ ಇತ್ತುಂಡ ಆ ಶಕ್ತಿಲೆಗೆ ಏತು ಅಂದ್ ಮೂಲ ಆರಾಧನೆ ಡಾವು ಇಜ್ಜಂದಿನೇನು ಹಾ ಪೊಸತ್ತಾದ ಐತ ಅರ್ಥನೇ ನಮ್ಮ ಇತ್ತ ಕೆಲವು ಜನ ಐತ ಹೋರಾಟ ಮಲ್ಪುನ ಘಟಾನುಘಟಿಲಿ ಉಲ್ಲ ಇರತ್ತೆ ಅಕುಲ್ ಮಲ್ಲೆ ಒಂದು ವ್ಯವಹಾರಗೆ ಮಲ್ಪುನಂದ ವ್ಯವಹಾರಗೆ ಪಂಡಿತ ಆರು ಪನ್ಲಾಕ ಹೊರ ಸುರು ನಂಬಿನಾದಾಗ ದೀಪ ದೀಪಿಂದಾನೆ ಮಾತ ನಮ್ಮಕ್ಕಿತ್ತೆ ದೇವರಿಗೆ ಷೋಡಶ ಪೂಜೆ ಅನ್ಪಿನ ಷೋಡಶೋಪಚಾರ ಷೋಡಶೋಪಚಾರ ಮರಮಾನ್ಯಾಗ ಷೋಡಶ ಸಂಸ್ಕಾರ ಸಂಸ್ಕಾರ ಅವೇ ಪ್ರಕಾರ ನಮ್ಮ ಸತ್ಯಲೆಗು ಪದ್ನಾಜಿ ಪದ್ನಾಜಿ ಕಟ್ ದಯಬಂಡ 12 ಸಂಕ್ರಾಂತಿ ನಮ್ಮ ಮನ್ಪೋಡೆ ಐದೊಕ್ಕ ಚೌತಿ ಇತ್ತೆ ಒಂಜಿ ಗುತ್ತು ಬರ್ಕದ ಇಲ್ಲದ ಕುಲಂಡ ಒಂಜಿ ದೊಂಪದ ಬಲಿಪ್ಪುಂಡು ಒಂಜಿ ಸಾಂದಾಯನ ಸಾಂದಾಯನ ಚೌತಿ ಉಂಡು ಪರ್ಬ ಪರ್ಬ ಉಂಡು ಪದ್ನಾಜಿ ಆಂಡು ಅವೇ ಪ್ರಕಾರ ಹಿರಿಯಾಕನ ಆರಾಧನೆ ಇಡ್ಲ ಪದ್ನಾಜಿರ ನಮ್ಮ ಬಲಸದ ಮನ್ಪೊಡೆ ಆಟಿದಾಗೆಲ್ಲ ಅದುಪ್ಪು ಬೇಸದ ಸಂಕ್ರಾಂತಿಗೆ ಅದುಪ್ಪು ಆಯನ ವ್ಯವಸ್ಥೆ ಏಪಾಪ ಮಲ್ಪು ಆಂಡ ಪದ್ನಾಜಿ ಎಟ್ಟು ಪದ್ನಾಜಿ ಆ ಷೋಡಶ ನಮಕ ಪೂರಾ ಕಟ್ಟಿಡ್ಲ ಬರ್ಪುಂಡು ದೇವರನಪ್ಪಡು ಮನುಷ್ಯನಪ್ಪಡು ದೈವದಪ್ಪಡು ಹಿರಿಯಾಕಲ್ನಪ್ಪಡು ದೈವಳೆಗೆಲ್ಲ ಪದ್ನಾಜಿ ಗಲೆ ಪತಿಪೂರ್ಣ ಪತಿಪೂರ್ಣ ಪದ್ನಾಜಿ ಪದ್ನಾಜಿ ಕಟ್ಲೆ ಹಿರಿಯಾಕಲ್ನಪ್ಪಡು ಯಾವಲು ನಮ್ಮ ಒಂಜಿ ಪದ್ನಾಜಕ್ಕೆ ಸೇರ್ನಾಗ ಮೂಜಿ ಸಾಯ್ತನಂದು ಪದ್ನಾರು ಬೈರ ಬಲಸರ ಬಲಸರ ಇಜ್ಜೆ ಐಟೇ ಇತ್ತಿನ ಬಲದಿನ ಇತ್ತಿನಟ್ಟೇ ನಮ್ಮ ಮಾಲ್ಪೋಡತ್ತಂದೆ ಅಂಚಾದ ಆ ಪದ್ನಾಜಿ ದೈವ ನಮ್ಮ ದೈವಡ ಒಂಜಿ ಗುತ್ತಾಡು ಆನ ಕುಟುಂಬದ ಇಲ್ಲಾಡು ಆ ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಇತ್ತಿನ ಚೌತಿ ಪರ್ಬ ದೊಂಪದ ಬಲಿ ಇತ್ತಿನ ದೊಂಪದ ಬಲಿ ಸಾಣದಾಯನ ಇತ್ತಿನ ಸಾಣದನ ಈತ ಮಾತ್ರ ಮಲ್ತದ್ದು ಮಲ್ತೆಡ ಮಾತ್ರ ಪಲಿಪು ಇಂದು ನಮ್ಮ ಅವಳು ಬಾರಿ ನಡಪುಣ್ಗೆ ನಮ್ಮ ಇಡೆ ಪೋಯರಜ್ಜಿ ಕುಟುಂಬದ ಎಡೆ ಪೋಯರಜ್ಜಿ ಕುಟುಂಬದ ಮುಸುಂಟು ಮುಸುಂಟು ಪೂಜೆ ಅಂದು. ನಮಸ್ಕಾರ, ಏರು ಬಾತಿರಂದಲ್ಲ. ನಮಸ್ಕಾರ. ನಮಸ್ತೆ ಅಣ್ಣ, ಏರು ಬಾತಿರಂದಲ್ಲಾರ? ಪಕ್ಷಿಗಿರಿ ಪಕ್ಷಿಗಿರಿ ಬಾತಿರು. ಹಾ ಪಲ್ಲೆ ಸತ್ಯದೇವತೆ ಹಾ ದೈವನ ದೈವನ ದೇವೇರಿ ದೈವನೇ ಅಂದೆ ದೈವ ಹಾ ಐಕ್ ಕೋರಿ ಮೀನ್ ಮಾತ ಮಲ್ಪುಂಡೆ ಸತ್ಯದೇವತೆಗ ಕೋರಿ ಮಲ್ಪುಂಡ ಹಿಂದೆ ಅವು ಇತ್ತತ್ತುಲೆ ಕೆಲವು ಕಡೆ ಕಲ್ಲುರುಟಿಗೆ ಕೋರಿ ಮೀನು ದಾಂತೆ ಸೇವೆ ಕೊರ್ಪೇರು, ಕೆಲವು ಕಡೆ ಅಗಿಲು ಬಳಸಿದ ಸೇವೆ ಕೊರ್ಪೇರು, ಗುಳಿಗ ಕೆಲವು ಕಡೆ ಕರ್ಕುಂಬಡ ಕೊರ್ದು ಸೇವೆ ಮಲ್ಪೇರು, ಕೆಲವು ಕಡೆ ಕೋರಿ ಕೊರ್ದು ಸೇವೆ ಮಲ್ಪೇರು, ಆಯಾಯ ವಾವ ರೀತಿಡು ಸೇವೆ ಮಲ್ಪೇರು. ಆ ರೀತಿ ಕೆಲವು ಕಡೆ ಸತ್ಯದೇವತೆಗೆ ಹೆಚ್ಚು ನಡೆಯುತ್ತೆ ಅಗಿಲ್ ಮಲ್ಪೇರು, ಅಡು ಬಲಸುನ ಕ್ರಮ ಉಂಟು, ಕಲ್ಲುಟ್ಟಿಗೆ ಇಂಚ ಬಲಸುವೇರು ಅಂಚೆ ಅಡು ಬಲಸುನ ಕ್ರಮ ಉಂಟು. ಕೆಲವು ಕಡೆ ಅಡು ಬಲಸುಜೇರು ಅಡು ಬಲಸುಜೇರು ಸಾತ್ವಿಕವಾದ ಮಲ್ತದ್ದು ಗಡುಟೊಂಜಿ ಗಡುಟೊಂಜಿ ಕೋರಿ ಕೊಯ್ಪುನ ಕೊಯ್ಪುನ ಅಂತೂ ಗಡುಟೊಂಜಿ ಕೋರಿ ಕೊಯ್ಯೋಡೆ ಅಂದ. ದೇವಿನ ಅಂಶ ಅಂದು ಪನ್ಪೇರು ಈಗ ಕೋರಿ ಮಲ್ಪೋಜಿನು ಅಥ ಮಲ್ಪೇರು ಅಂಚ ಈರ್ನ ಪ್ರಶ್ನೆ ಭಾರಿ ಎಡ್ಡೆಂಡು. ತುಳುನಾಡದ ದೈವಳೇನು ಪೂರ ಶಿವಗಣ ವಿಷ್ಣುಗಣ ದೇವಿಗಣ ಪೂರ ಪನ್ಪೇರು ಸರೀ ತೂಂಡ ಮಾತ ಗಣಲ ಅಂದು ಮಾತ ಗಣಲ ಅತ್ತು ದಾಯಿಗೆಂಡ ತುಳುನಾಡು ದೈವನೇ ದೇವೇರು ದೈವನೇ ದೇವೇರು. ಈ ಸ್ವರೂಪಲೇನು ಅಕುಲು ಆ ಎಂಕ್ ಉಳ್ಳಾಲ್ದಿ ಲೆಕ್ಕ ಉಳ್ಳಾಲ್ದಿಂದ ಪಂಜುರ್ಲಿನ ಪರಮಾತ್ಮ ಪರಮಾತ್ಮ ಪಂಜುರ್ಲಿ ನಮ್ಮ ದೇವರ ಪರಮಾತ್ಮ ಎಂದೇ ಮನ್ಪ ಪರಮಾತ್ಮ ಎಂದೇ ಪಣಪನೆ ಅಂಚಾದ ನಮ ಎಂಚಕೆಂಡ ಆರು ಒಂಜಿ ಸತ್ಯದಪ್ಪೇನು ಆ ಎಂಕ್ ಸತ್ಯದಪ್ಪೆ ಎಂಕ್ಲಿಗೆ ದೇವಿಯಿಂದ ನಂಬಿಯರ್ ದೇವಿ ದೇವಿ ನಂಬೆರಜ್ಜಿ ದೇವಿ ಲೆಕ್ಕ ಅಂದ್ ನಂಬಿಯರ್ ಕಲ್ಲುಟ್ಟಿ ಅಪ್ಪೆ ಲೆಕ್ಕ ಅಪ್ಪೆ ಲೆಕ್ಕ ನಂಬಿಯರ್ ಅಪರಾಧ ಇಜ್ಜಿ ಆಯನ ನಂಬಿಕೆ. ಇತ್ತೆ ಕುದುರದ ನಡುಟಿತ್ತಿನಂಚಿತ್ತನ ಸಿರಿನ ದುರ್ಗೆ ಅಂದ್ ಲೆಪ್ಪೇರು, ದುರ್ಗಾ ಪರಮೇಶ್ವರಿ ಅಂದ್ ಲೆಪ್ಪೇರು, ಕಟೀಲ್ ದಪ್ಪೆ ಅಂದ್ ಲೆಪ್ಪೇರು, ಇಂಚ ಅಕುಲು ಅಕುಲು ಲೆಪ್ಪುನ ಏಕಂ ಸತ್ವಿಪ್ರಾಹ ಬಹುದಾವದ ಶಕ್ತಿ ಒಂಜಿ ಲೆಪ್ಪುನ ನಾಮರೂಪ ಮಾತ್ರ ಬೇತೆ ಬೇತೆ ಆದಿಪ್ಪುಂಡು ಹೊರತಾದ ಅವುಲು ಆಹಾರ ಪದ್ಧತಿ ಯಾಂಬಣಬನೆ ಈ ಸ ಓ ಮೈಯಾರಿಗೆದ ದೈವ ಅಂದ್ ಬರ್ಪುಂಡ ಅಕ್ಲೆ ಪೂರ ಅಡುಬಲಸುನ ಅಡುಬಲಸುನ ಈ ಎಂಚನ ತಿನ್ಪಾನ ಎಂಕೈನ ಕೊರ್ಲ ಅಡುಬಲಸುನ ಪದ್ಧತಿ ಬೇತೆ ಅಡು ಬಲಸಂದಿನ ದೈವಳು ದೈವಳು ಬೇತೆ ಅಡು ಬಲಸುನ ದೈವಳು ಪೂರ ಮೇಯಾರಿಗೆ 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 ದೈವಳಿ ಪೂರ ಅಡುಬಲಸುನ ಕ್ರಮಕುಲು ಕ್ರಮಕುಲು ಆವಾರ ಕೊರ್ಪುನ ದೈವಳು ಬೇತೆ ಬೇತೆ ಇಂಚ.